उदा टेस्ट मुझको बेच बच्चा इतने माल तो करनी दोन मीन टेस्ट मुझको ना लेनो मुझको मसाला इतना ऐड कर देना था अष्टे मसाला इष्ट तुलेंगे याम बकरी मीन तुलेंगे नहीं तले कौन बोल मास है ना फ्रेश मीना हाँ फ्रेश मीना हाय हेलो ಇವತ್ತು ನಮಗೆ ಸ್ಪೆಷಲ್ ಬಂದಿದೆ ಎಂತ ಗೊತ್ತುಂಟಾ ನೋಡಿ ಸ್ಪೆಷಲ್ ಬಂದಿದೆ ಥ್ಯಾಂಕ್ ಯು ಅಬ್ಬಿ ಥ್ಯಾಂಕ್ ಯು ಸೋ ಮಚ್ ಓ ದಾದೆ ಎಲ್ಲ ಬಡ್ಡೆ ದಾಲ ಕೇಂದ್ರದಲ್ಲಿ ಏನಿಗೆ ಬತ್ತ ಮೋಸ ಖುಷಿ ಆಂಡೆ ಎಂಕಿನಿ ಖುಷಿ ಆಂಡೆ ಬಟ್ ಮೋಸ ಮೋಸದಾಲ ₹200 ಮುಗೀಜ ಯಾ ಪಿಕ್ಚರ್ ಅಡ್ಡೆಂಟ್ ಮಾರ ಪಿಕ್ಚರ್ ತೊಗೊಂಡ್ಕೊಂಡು ನಿಂತೀನಿ ಕಮ್ ಅಭಿ ಸಿ ಫ್ರಿಜ್ my fridge ಅವರು ಹಿಟ್ಟಲೇನು ಬರೋದು ಹಿಡಿದಿಪ್ಪಿನ ಬಿಡ್ತದೆ ಹೋಗಿಟ್ಟಿಲ್ಲೇನು ಗೋಧಿ ಹಿಟ್ಟು ಇಂದು ತುಲಿ ಇಂಗ್ಲೇನು ಬಿರಿಯಾನಿ ಪತ್ತೊಂಬ ಇದ್ದೀರಿ ಅಂಚೆನೆ ಮುಲ್ಪ ಮೀನುಂಡು ಮೀನು ಫ್ರಿಜ್ ಇರುತ್ತೆ ಮೀನು ಮೀನು ಡಿಸ್ಕೋ ಮೀನು ನಾಳೆ ಕೊನಿ ₹200 ಅಂಚ ಏಪಕ್ ಅನ್ಕೋಬೇಕು ಪದ್ರಳ ರೇಖೆ ಅಂತ ಕೊರಿಯರು ಪದ್ರಳ ರೇಖೆ ಒಕ್ಕ ಇನಿ ಅರಿಜಾಂಡ್ ಸೊ ಇತ್ತದು ಚೂರು ಅವು ನಾನು ಇತ್ತೆ ಮಲ್ತನ ಕೂಡ ಬೈಯರ್ಲ ಮಲ್ಕೊಡತ್ತ ಬಂದು ಮೇರ್ ಬಂಡೇರು ಬುಚ್ಚಿ ನಾನು ನಾಳೆ ನಿಂದು ಬಡ್ಡೆ ಅಲ್ಲ ಬಿರಿಯಾನಿ ತಗೊಳ್ತೇನೆ ತಂದು ಬರ್ತೇನೆ ಹೇಳಿದರು ಏಕೆ ಅಂದಾಲ ಮಲ್ದಿಜಿ ನೀನು ಬೈಯ ಫ್ರೈ ಮಲ್ಕೊಡು ಫ್ರೈಲಾಗ ಗಂಜಿಲ್ಲ ಅಂದು ಬೊಕ್ಕ ನೆಟ್ಟು ನೀನು ಇತ್ತೆ ಮಲ್ತಂಡ ಬೈಯರ್ಲ ಒರಿಯ ನಾಳೆ ಮೀನು ಅಂಚಾದ್ಯಾನ ಮಲ್ಲಿಜಿ ಸೊ ಬಿರಿಯಾನಿ ಕಮ್ ಮುಲ್ತಾಯಿ ಸಾಗರ ಬಂದಿತ್ತಾರಾ ನಾನು ಗ್ಯಾಸ್ ಮಾಡ್ತೀನಿ ఉందా సో ఇయాన స్పెషల్ సాగర్ బిర్యానీ మీద టేస్ట్ మంగ టేస్ట్ ఇంకి ఎలిని అది టేస్ట్ అవచ్చు మల్మల్లది సేమ్ మల్మల్లది సో సాగర్ ద బిర్యానీ టేస్ట్ మంటుగా ఇదేనా ಇದೇನು ಮಾತ್ರಣ నేను ಪಾರ್ಟಿ ತಿಂದರೆ ಮಸ್ತ್ ಯೋಗ ಅಪ್ಲಕ್ಕ ಓಕೆ ಬುಕ್ಕದಾದ ನಮ್ಮ ಇಲ್ಲಿ ಓಡಿಬಿಟ್ಟಾಂಡು ಇಲ್ಲ ಅವನುಂಟು ಅವನು ಬೇಡ ಈ ಪೋಡವಳು ಬೇರೆ ಹಾಲು ಪೋಡಂತೆ ಏನು ಅಲ್ಪ ಮಣ್ಣು ಗೋರುಡು ಮಣ್ಣುಗೋರು ಬಗೇನ ಮಣ್ಣು ಗೋರು ಎದ್ದು ಗೆತ್ತು ಬಿದೆ ಮಾಡ್ದಿರೋದು ಪಂಚಾಂಗದ ಅಂದಕ್ಕೆ ಐದಾರು ಮನ್ಕೊಂಡು ಗೋರ್ದು ಬರಿಕೊನ ಹಾಡೋಡು ಪೂರ ಮೂಲ್ಕದೊಂದು ಏತಾಂಡು ಕೇಂದ್ರ ಹಾಬಿಡ ನಮ್ಮ ಒಕ್ಕ ಪೋಯಿ ನಮ್ಮ ಇಲ್ಲದಾನೆ ಒಕ್ಕ ದಿಕ್ಕೋಯಿ ದಾದ ಮಲ್ತೊಂದು ಇರಲಿ ತೋಚ್ಪಾವೆ ಸೊ ಸಾರನೇ ಸ್ಟಾರ್ಟ್ ಮಲ್ದಿಜಿ ತುಂಬ ಬೇಲೆ ಉಂಡುಗೆ ಬೇಲೆ ಮಲ್ತೊಂದು ನಾ ಕೆಮಿಕಲ್ ಬಾಡ್ನ ಅಲ್ಪ ಇನ್ನು ಬಾಡ್ನು ಬೆಡ್ ಎಲ್ಲೇ ಬಾಡ್ನು ಕ್ಲೀನ್ ಮಲ್ತೊಂದು ಉಲ್ಲೈ ತೋಚ್ಪವನ ಬಿಡ್ಸ ಅಂತ ತೋಜು ದಾಯಪಂಡ ಮುಂದೆ ಹಾಕು ಏಪಲ ಬರ್ಚಿ ತುಕ ಸಾರನೆ ಪುರ ಆಯ್ಬಕ್ಕೆ ಅಂತೋಚ್ ಬಾವೆ ಅವರ ಇದೊಮ್ಮೆ ಅಂತೋಚ್ ಬಾವುಜಿ ಸಾರನೆ ಪುರ ಆಡ್ ಮುಕ್ಕ ಸೊ ಇನಿ ಬೈಯಾಗ ಮುರುಮಿನ ಡಿಸ್ಕೋ ಫ್ರೈ ಮನ್ಪುಗ ಇನಿ ಪ್ಲಸ್ ಗಂಜಿ ಮನ್ಪುಗ ಸೊ ಇದು ಬಿರಿಯಾನಿ ಖಾಲಿ ಮಲ್ಪ
ಓಕೆ ಗಂಟೆ ಆತಂಡು 4 ಒಂದು ಬರ್ತಂಡು ಸೊ ಯಾನು ಗಾನಲ್ಲಿ ಶಾಲೆ ಇಡ್ತಿಲ್ಲ ತುಂಬಾರೆ ಪೂತಿಸಿ ನನ್ನ ಹಸ್ಬೆಂಡ್ ಬಲ್ಲೆ ತುಂಬ ರೂಪಾಯಿ ಬಂಡೇರು 6 ತೂನಾಗ ಇಲ್ಲದ ಅಲ್ಪುಲ್ಲೇರಿಗೆ ಇಪ್ಪ ಬೇಲೆ ಅಂದುಂಡತೆ ಅಂಚದ ಉಲ್ಲುಲ್ಲೇರಿಗೆ ಯಾನ್ ಫೋನ್ ಮಾಡ್ತೀನಿ ಇಟ್ಟಾಂಡು ಇತ್ತೆ ಪೋಪೆ ಬಂಡೇರು ಯಾನ್ ಪೋಯಿಜಿದೆ ಬಂಡ ಆಗ ತಿನಿಯರ ಇಜ್ಜಾಂಡು ಮೂಲ್ ಬತ್ತದ ನನ್ನ ಬೊಬ್ಬೆ ಬಡವೆ ಯಾನ್ ಯಾವ್ದು ಮಾಡ್ತೀನಿ ತಿನಿಯರ ಅಂಚ ಅದು ತಿನೀರಲ್ಲ ಪತ್ತೊಂಬಲ್ಲೆ ಆಯ್ನಲ್ಲ ಲೆತ್ತುಂಬಲ್ಲೆ ಅಂತ ಬಂತೆ ಅಂಚೆತ್ತೆ ಪೋಪೆ ಬಂಡೇರು ಸೊ ಐತೆ ವೆಯ್ಟ್ ಮಲ್ಪೊಡವು ಅಜ್ಜ ಆಯ್ ಬರ್ಪಾಯ್ತ ಅಂಚ ಚಾದಿಯ ಯಾನು ಬರ್ತ್ಡೇ ಬನ್ನಗ ಪೋಡ್ಗೆ ಬರ್ತ್ಡೇ ಬನ್ನಗ ಪೋಡ್ಗೆ ಡಯಮಂಡ್ ನಮ್ಮ ಏಜ್ ಜಾಸ್ತಿ ಜಾಸ್ತಿ ಅವನು ಹೋಗ್ಬಿಡ ಬಾರಿ ಬೇಜಾರು ಹಾಕೊಂಡು ಸೊ ಎಲ್ಲ ಎನ್ನ ಬರ್ತ್ಡೇ ಇರ್ದಿಲ್ಲ ಇಂಕ ಖುಷಿದಾದ ಬಂಡ ಎಲ್ಲ ಇಂಕಲ್ನ ಕೆಸರು ಕಲ್ಪ ಆಡ್ದಿನ ದಿನ ಒಂಜಿ ವರ್ಷ ಆಪುಂಡು ಇಲ್ಲು ಕಟ್ಟದು ಇಲ್ಲು ಕಟ್ರೆ ಶುರು ಮಲ್ತದು ಮಸ್ತ್ ಬೇಜಾರು ಆಪುಂಡು ಯಾಂಕುಲು ಎಂದಿತ್ತ ಈ ಎಲ್ಲ ಜನವರಿ 22 ಅತಿ ಎಲ್ಲ ಇಂಕಲ ಕೆಸರು ಕಲ್ಪ ಆಡಿನಾಗ ಜನವರಿ 22 ಕೆಸರು ಕಲ್ಪ ಆಡಿನಾಗ ನೆಕ್ಸ್ಟ್ ಜನವರಿ 22 ಎಂಕುಲು ಇಲ್ಲೊಕ್ಕೆಲ್ ಮಾಡ್ಬಿಡೋದು ಭಾರಿ ಬಣ್ಣ ಭಾರಿ ಮನಸ್ಸಿತ್ತನು ಯಾಂಕ್ ನವೆಂಬರ್ ಮುಟ್ಟ ಹೋಪಿತ್ತನು ನವೆಂಬರ್ ಮುಟ್ಟ ಮಸ್ತ್ ನಂಬಿಕೆ ಇತ್ತು ನಿಂಗೆ ಆಪುಂಡು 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 ಮನಸ್ಸದಲ್ಲೇ ಅನ್ನೋದಿತ್ತೆ ನಂಗೆ ಆಪುಂಡು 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 ಬಟ್ ಬರ್ಸ ಫುಲ್ಲು ಕೈ ಕೊರ್ನು ಅಂಚ ಮಲ್ಲೇಜಿ ಒಂಜಿ ವರ್ಷ ಆಂಡ್ ಇಲ್ಲ ಸ್ಟಾರ್ಟ್ ಮಾಡ್ತದೆ ಅದ ಅನ್ಪುನು ನಮ್ಮ ಎಣ್ಣಿಲಕ ಅವ್ಲು ಆಪುಜಿ ಬಂದು ಹೆಂಗೆ ಗೊತ್ತೇ ಉಂಡು ಯಾನ ಏನು ಪನ್ಪುಜಿ ನಮ್ಮ ಅವು ಅಪ್ಪಗ ಆಪುಂಡು ಎಲ್ಲ ಆಪುಂಡು ಎಲ್ಲಂಜ ಆಪುಂಡು ಯಾನು ಅವ್ಲ ಪಂಡ್ರೆ ಬೋಪುಜಿ ದಯ ಪಂಡ ಹೆಂಗೆ ಗೊತ್ತುಂಡು ಆ ಟೈಮ್ಡು ಆಪುಜಿ ಬಂದು ಅಂಚ ಅದು ಇತ್ತೆ ಬಂದು ಮಲ್ಪುನ ಬಿಡ್ತೆ ಪನ್ಪುನನೇ ಬಿಡ್ತೆ ಯಾನು ಊಲ ನಮ್ಮ ಪನ್ಲಕ ಊಲ ಆಪುಜಿ ಬಂದು ಹಿಂಗೆ ಮನದಟ್ಟ ಆತದು ಸೊ ಬುಡ್ದು ಬಿಡ್ತೆ ಆನಾಗ ಆಪುಂಡು ಪಂಡು ಬನ್ನಗ ಚಾಪುರ ಅದು ಏನು ಪರ್ಪೆನ ಅಂದೆ ಅತಾಯ್ ಪರ್ಪುಜೆ ಚೌಲಿ ಆಯ್ನೇಟ ಕಾಪು ಚೌಲಿ ಏಕ ಗುಚ್ಚು ಎಂಚೆನ್ ಆಯ್ಗೆ ಎದುರೊಂಜಿ ಅಮ್ಮ ಮಲ್ದಿರ ಚಾ ಒಂಜಿ ಬೋಡ ಆತೆ ವೆಯ್ಟ್ ಮಾಡ್ಕೊ ಗಾಯಗೋಸ್ಕರ ಯಾರಿಗೆ ದಾದಾ ಎಂಕದ ಸರ್ಪ್ರೈಸ್ झूठ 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 बोलेगा झूठ बोले व्हाट झूठ बोलेगा देख देख ಬಾರಿ ಖುಷಿ ಇಲ್ಲೇ ಮಗೆ ದಾಯ ನೂಡಲ್ಸ್ ಎತ್ಕೋರ ಆಯ್ಕೆ ಏನ ನೂಡಲ್ಸ್ ಅಂದಾಗ ಹನ ಇರ್ ಬೆಲ್ ಅವಲಿತ್ತಾರ ಜಾಗದವಳು ಓಲ ಬಿ ಉಂತುನು ಯಾನ್ ಉಂತೋಡ ಎಲ್ಲದ ಕುಂತು ಎಲ್ಲ ಅಜ್ಜಿ ಎಲ್ಲ ಪ್ಲಾನ್ ಅದು ಎಲ್ಲದ बाय बाय ಇರ್ನ ಅವೇ ಡೈಲಾಗ್ ಪೋಲೆ ಹಿಂಗೆ ಗಾಲಿ ರೊಟ್ಟಿ ಸುಧಾರ್ತ ಉಟ್ಪಾರ ಏನು ಕೊರಿಯರಿ ನೀ ಕೇನ್ ನೋಟ್ಸ್ ಬರಾರೆ ಪೂರ ದೊಡ್ಡ ಬಂಗಾರ ಕರೆಂಟ್ ಬೋಂಡದೆ ಬಂಗಾರ ಡೌಟ್ ಗಹನಿಗೆ ನೂಡಲ್ಸ್ ಬಂದಿದೆ ಮುರಾ ನಿಜಕ್ಕೆ ಏನೊಂದಿಲ್ಲ ನೂಡಲ್ಸ್ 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 ಅಂತೆ ಗೊತ್ತುಂಡು ಪೊಯ್ ಬೇಗ ಪೊಯ್ ಚಾ ಚೌಲಿ ಹಾಕೊಂಡು ಅವ್ರು ಗೊತ್ತು ಚಾವು ಚೌಲಿ ಹಾಕೊಂಡು ಇಂದೇರಿಗೆ ಇಂಕ ಕರೆಂಟ್ ಫೋನ್ ಆದದಾ ಹಿಂಗೆ ಗೊತ್ತಾಂಡು ಇವಲ್ಲ ವ್ಯಾಗ್ದಿಲ್ಲ ನೆಟ್ಟೆ ಗಹನಗ ಕೊಡೆ ಎಡ್ಡೆ 8th ಪ್ಲೇಸ್ ಇದ್ದೈತಿಗೆ ಮಾರ್ಕ್ಸ್ ತುಲೆಗ್ ಸ್ನೇಕ್ ಆ್ಯಂಡ್ ಲ್ಯಾಡ್ರ್ ಗಂದೇರು ಲೂಡೋ ಆ್ಯಂಡ್ ಸ್ನೇಕ್ ಕೊಬ್ಬರೆ ಮಕ್ಕ ಬರೆದು ಬರೋದು ಗುಬ್ಬುಗನಮ್ಮ ಪಪ್ಪಲ ಬರಡು ಅಬ್ಬಾ ಕೆಂಡ ಎಸ್ ಬ್ಯಾಗ್ದಿಲೆ ನೂಡಲ್ಸ್ ಪಾಡ್ವಯ್ಯ ನಾವೇ ಬಲೆ ಕ್ಲೀನ್ ಮಾಡಿದೆ
ಊರದ್ದು ಎತ್ತಕ್ತೇಕಿ ಹೋಯ್ತು ಇದ್ದಕ್ಕೆ ಅವು ಪಡೋ ಪಡ್ದಿಲ್ಲ ಅಂದು ಬಾಬಾ ಅಂಚ ಮನ್ಪರೆ ಅಂದು ಓ ಕೈ ಕರ್ ಬಂದಿಕ್ ಅಂಗಿ ಪಾಡ ಬೆಡ್ ಹಿಡ್ದೈತೆ ಅಂಗಿ ಒಂಜೆ ಬಮ್ಮ ಬಮ್ಮ ಕಲ್ಮನ್ ಸಿಂಗ್ ನೂಡಲ್ಸ್ ಓಕೆ ನೂಡಲ್ಸ್ ಟೇಸ್ಟ್ ಮಾಡ್ಕೊ ಬೆಚ್ಚ ಬೆಚ್ಚ ಇತ್ತೆ ಮಾಲ್ತುకొని ಅಪ್ಪ ನಾ ಲೇಟ್ ಅಣ್ಣ ಇದು ವೆಯ್ಟ್ ಮಾಡ್ತಾನ ಏನಂತ ತುಯ್ಯ ನಮ್ಮ ಬರ್ತೀರ ಜಾಮೀನಿ ತುಯ್ಯ ತುಯ್ಯನ ಬೈದ್ಯರಾ ನಾ ಬೈಜಿ ಬಂಗಾರ ये पूरा दिन पर नहीं ಇಜ್ಜಾ ಪೂರೆ ನಿಕ್ಕೆ ಈತ್ ಜಾಸ್ತಿ ಆಪಣಿ ತಿನ್ಪು ಜಂದು ಈತ್ ಓಕೆ ಒಂದು ಮುಂಚಿ ಬೆಚ್ಚನ ರೇಟ್ ಪಾಡ್ರೆ ಫ್ರೈಕ್ ನೀರ್ದಿತ್ತೆ ಸೊ ಮುಂಚಿ ಪಾಡ್ಕ ನಾಳೆ ಮೀನುಪ್ಪು ಒಂಚದೊಂತೆ ಮುಂಚಿ ಏನ ಯಾವ ಒಂತೆ ಮುಂಚಿ ಯಾವ ಓ ಬಂತು ಕರೆಂಟು ಓಕೆ डिस्को ಬಾಕಿ ಸರಿ ಪಾಡು ಸರಿ ಪೂರ್ಣ डिस्को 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 ಡಿಸ್ಕೋ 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 ಓನ್ಲಿ 4 ಮೀನುಪ್ಪು ಗಾಲಿ ಸಿ 1 2 3 4 200 ರೂಪಾಯಿಗೆ ಮಾರೆ ಮಾತ್ರ ಮಲ್ಲೊಂಡು ತುಲೆ ನೀನು ಈತ ಕಟ್ ಮಲ್ತಂಡ ಈತೆ ಗಂಜಿಲ और रीड माला मूमेंट को ಓಲ್ತು अन्नी सत्य नीड ನೀರಡ ಅಂದುಲ ನೀರ್ದನಿ वाला वांगड़ द ನಾಗಿಡು ಮೇ ಜೂ ಅಂಡ ಹೋಯ್ ಮೀನು ಮನ್ಪುಕ ओका वाकिंग போய் ಓಕೆ ಮೀನು ಮಲ್ತೆ ಸೊ ಮುಟ್ಟೆ ದೀಜಿ ಮುಟ್ಟೆ ಕಟ್ಟು ಮಲ್ತಂಡ ಮೀನು ಎಲ್ಲಿ ಆಪುಣ ಈಗೋಸ್ಕರ ಮಲ್ಲನೆ ಪಡ್ ಬಂದು ಮುಟ್ಟೆ ನೆತ್ತ ದೀತೆ ಮಂಡೆ ಉಂಡತೆ ಮುಲ್ತ ನೆತ್ತ ಮಂಡೆ ಅಂತ ತಿನ್ಪುಜಿ ಬಟ್ ಒಂದು ಮಲ್ಲ ತೋಜೋಡು ಬಂದು ಮಾತ್ರ ಅಂದೀನಿ ಅಂಜನೆ ಮುಲ್ಪ ಅರೆಪು ಕಡೆತ್ತೆ ಉಪ್ಪು ಖಾರ ಕಡಕ್ಕಿತ್ತನ ಮಾತ್ರ ಒಂದು ಅರೆಪು ಲಾಯ್ ಕಾಪಿನಿ ಈಜಿನ ನೋಡತ್ತೆ ಎಡ್ಡೆ ಪುಜಿ ಉಪ್ಪು ಖಾರ ಕಡಕ್ ಮಲ್ಪೋಡು ನಿಕ್ಕೆ ಕೇಪಲ ಸೊ ಅರೆಪು ಮಸ್ತ್ ಮಲ್ದೆ ಹೊರಿಂಡ ಯಾಂದೀಪೆ ఒక ಒಂದೊಂಚೂರು ಒಂತೆ ತರಿ ಕಡೆ ಉಡು ದಯಪಡ ರುಚಿ ಲಾಯ್ಕೊಂಡು ಸಣ್ಣ ಮೈತಲಕ್ಕೆ ಸಣ್ಣ ಕಡೆ ಅರೆಬಲ್ಲಿ ಒಂಚೂರು ಬೇವರೆ ಒಂಚೂರು ಜಾಸ್ತಿ ಪಾಡೋಡು ಪರಿಮಳ ಬರಿಯರೆ ಸೊ ನೆತ್ತ ಒಂದು ಏನು ಗೊತ್ತುಂಡೆ ಪನ್ಪೆನೆ ಕೀನಪುರ ಪಾಡ್ದೆ ಬಂದು ವೀಡಿಯೋ ಡೊಂಡು ಬಂಡ ಅವು ಸುಮಾರು ಮಸ್ತ್ ಟೈಮ್ ಆಂಡೆ ವೀಡಿಯೋಗೆ ಪಾಡ್ದು ನೆಕ್ಕೆ ಅನ್ ಪಾಡ್ದೆ ಅವೇ ಮುಂಚೆ ನೀರು ಪಾಡ್ದೆ ಬೊಕ್ಕ ಮಸ್ತ್ ಪುಳಿ ನಮ್ಮ ಕಜಿಪುರ್ದು ಒಂತೆ ಕಮ್ಮಿ ಪುಳಿ ಮೀನ್ದು ತೋಡು ಮೀನು ಎತ್ತುಂಡು ಆಯ್ತ ನೆಟ್ ಪುಳಿ ಬೊಕ್ಕ ರುಚಿಗೆ ತಕ್ಕ ಉಪ್ಪು ಮಂಜಲ್ ಶುಂಠಿ ಬೆಳ್ಳುಳ್ಳಿ ಬೊಕ್ಕೊಂಚೂರು ಜೀರಿಗೆ ಬೇವ್ರೆ ಬೊಕ್ಕೊಂಚೂರು ಹರಿ ಪಾಡ್ದೆ ಬೊಲಂತರಿ ದಿಕ್ಕದು ಅಂತೆ ಬೊಲಂತರಿ ಪಾಡ್ದೆ ದಯಪಂಡ ಒಂಚೂರು ತರಿ ಬರೆಯರೆ ಈಗೋಸ್ಕರ ಬೊಕ್ಕ ದಾಲ ಪಾಡ್ದಿಜಿ ಬೊಕ್ಕ ನಿಕ್ಲು ಅವ ಏನು ಗೊತ್ತದೆ ತವತ ಮಿತ್ ಅಂಟುಂಡು ಒಂದು ಪನ್ಪೇರು ಜಾಸ್ತಿ ಫ್ರೈ ಮಲ್ಪನಾಗ ದಾಲೇಜಿ ತವ ಕರೆಕ್ಟ್ ಇಪ್ಪೋಡು ನಮ್ಮ ತವ ಕರೆಕ್ಟ್ ಇತ್ತು ನೋಡತೆ ನಮ್ಮ ಅಂಟುಜಿ ತವಕ್ ಒಂಚೂರು ನಿಕ್ಕೆ ತಾರದ ಎಣ್ಣೆ ಪಾಡ್ದೆ ಕಡೆನಾಗ ಒಂಚೂರು ಎಣ್ಣೆ ಉಲಾಯಿಡ್ ಪೂರ ಮಸಾಲ ಪಾಡ್ದಿ ಹುಡು ಲಾಯ್ಗೆ ಒಯ್ತುಂಡು ಮೀನು ಬಂಗ ಮೀನು ಮಲ್ಪರೆ ನೆತ್ತ ಪಂಡ ಮುಳ್ಳು ಕಂತುಂಡು ಕೈಕ ಒಂಚಿ ಚೂರು ಕಂತುಂಡಯ್ಯ ಒಂದು
ದಾದಾ ಆಂಡ್ ಬರ್ಪೆ ಮಾರೆ ನಮಗೆ ಕೊಂಚ ವಾಕಿಂಗಿಗೆ ಏಪ ಸುರು ಮಂದಿ ವಾಕಿಂಗ್ ಅಂತ ಫೈನಲಿ ಫಿಶ್ ಫ್ರೈ ಇತ್ತಾ ಮಸಾಲ ರೆಡಿ ಮಲ್ತಿತ್ತೆ ಮೀನಿಗೆ ಬಾಕಿ ದೆಪ್ಲೆ ಮಗ ಫ್ರಿಜ್ದ ಕ್ಲೋಸ್ ಒಂಚೂರು ಮಸಾಲ ಒರಿದನು ನೀನು ಏನೈತೆ ಮಲ್ಪುನು ಗೊತ್ತಾಪಿ ಮೀನು ಸಾರು ಇಂಚಿನ ಈತ ಚೂರು ಇದು ಯಾರು ಐಕೆ ಮಿಕ್ಸ್ ಮಸಾಲ ಪಾಡುವೆ ಪೊಯ್ ವಾಕಿಂಗ್ ಪೊಯ್ ಓಕೆ ಗಂಟೆ ಆತನ ಎದ್ದು ಗೊತ್ತುಂಡೆ 8:09 ಸೊ ಗಾನು ಜೋರು ಬಡ ಹಾಪುಣ್ಗೆ ಯಾನು ಮೇರೇನು ಕಾಪುನು ವೆಯ್ಟ್ ಮಾಡ್ಕೊಂಡು ನೀರೇ ಬತ್ತೀರಾ ಬತ್ತಿ ಕಾಯ್ಕೊಂಡು ಅಮ್ಮ ಹಿಂಗೆ ಉಪ್ಪಡಾಣ್ಲಿತ್ತನ ಕೊರ್ಲಿ ಯಾನು ಉಪ್ಪಡ್ಡು ಉಂಡೆ ಯಾಕೆ ಮಂಡೆ ಮೀನು ಕಾಯ್ದು ಕೊಟ್ಟು ಅಂತಂದು ಸೊ ಫ್ರಿಜ್ದ ಬಾಕಿಲು ಓಪನ್ ಅಂತ ನಾವು ಸಿ ಕ್ಲೀನ್ ಆತನ ತಂಚ ಒಬ್ಬರು ಮೀನ್ತಲೆ ಮಲ್ಲ ಚೂರು ತರಿಯಡ ಅದು ಗಾನು ಐಸ್ ಕಟ್ಟು ಗೊತ್ತುಂಡೆ ವೀಡಿಯೋಗೆ ಫೋಸ್ ಕೊರ್ನಿ ನಾನು ವೀಡಿಯೋಗತ್ತು ಫೋಟೋಕ್ಕೆ ಸಾರಿ ಅಂದಾಗ ಚೌಲಿ ಅವನು ನಾಲೆಲ್ಲ ಒರಾನೆ ಕಾಯಿ ತಂದುಲ್ಲೆ ದಯಪಂಡ ಕೂಡ ಪಂಗಾಪಂ ಅಂಚ ತಾರದೆಣ್ಣೆ ಮಲ್ ತಂದುಲ್ಲೆ ತುಲೆ ತಾರದೆಣ್ಣೆಗೆ ಇತ್ತೆ ಗೊತ್ತುಜಿ ರೇಟ್ 300 ಕಮ್ಮಿ ಇತ್ತನ ಕೂಡ ಜಾಸ್ತಿ ಹಣ ಗೊತ್ತುಜಿ ಓಕೆ ಫುಲ್ ಐಸ ಇಲ್ಲ ಕಾತನ್ ಮೀನು ಐಸ ಆತನ್ ನಾಲ್ಕು 10 ಜನ ಮೆಣಸಿಕಾಯಿ ಪುಗ 4 ದೌತು ಮೂಜಿ ಓ ಏನು ಪಂಡೆ ಈರ್ಪಲ್ಲೆ ದಾಯಕನ್ನದಿನ ಪಲ್ಲೆ ಪಪ್ಪ ಅರೆ ಈ ಪನ್ಲೆದೇ ಯಾನೆ ಪಂದೆ ಈ ಪನ್ ಅಪ್ಪಣ ಬುರ್ಚಿ ಅನ್ ದೊಜ್ಪಾವುಚಿ ಅಪ್ಪಣ ಅನ್ ದೊಜ್ಪಾವುಚಿ ಈ ಪನ್ ಇನ್ನಾತ ನಿಕ್ಕ ಪಪ್ಪಗ ದಾಯ ಕನ್ನಿ ನಿಕ್ಕ ದಾಯ ಪಪ್ಪ ಕನ್ನದಿನಿ ಈ ದಾಯಗ ಪನ್ ಕನ್ನದಿನಿ ಪನ್ ಹೋಲಕ್ Angry Birds. ಪನ್ನೆ ದಾಯ ಕನ್ನದಿನಿ ಪಪ್ಪ ಓ ಏನ ಫುಲ್ ಅವು ಬುರ್ಚೋ ಅವು ಪೂರ ಬೇಡ ಈ ಕರೆಕ್ಟ್ ಪನ್ ಪೂಜತ್ತ ಪಕ್ಕದೆ ಪಾಡು ಏನು ಪೂರ ಯಾ ಪಾಡು ಜಮೀನು ಪೂರ ಹಾಂ ಡಿಲ್ಟ್ ಮಲ್ಪೆ ಬಹು ಜೋರುಲ್ಲ ಎಲ್ಲ ಮಮ್ಮನ ಬಡ್ಡೆಗೆ ದಾದ ಕೊರ್ಪ ಬೀಚ್ ಬೇರೆ ಬೀಚ್ ದಾದ ಗಿಫ್ಟ್ ಕೊರ್ಪಾಗೆ ಎನ್ನಿ ಗಿಫ್ಟ್ ದಾದ ಇಜ್ಜಿ ಬೀಚ್ ಹೋಯ್ ಏನು ಅವೇ ಗಿಫ್ಟ್ ಈ ಇಲ್ಲ ತಗೋಪ ನಿನ್ನ ಗಾಡಿ ಉಂಡಾ ಸೈಕಲ್ ಇತ್ತೆ ಟರ್ನ್ ಮನ್ಪೋಗ ಶಿಟ್ ಬಾರಿ ಬಂಗ ತಿರ್ಗ್ಯಾರ ಮನ ಮಲ್ಲ ಪಾಪ ಒಂಬತ್ತು ಎಲ್ಲಿ ಇರ್ತೀನಿ ಈ ಲಕ್ಕ ಅನ್ಸ್ಕೊಂಡು
ನಾನು ಬಾಳ್ದನತ್ತೆ ಅಡಿಮೇಲೆ ಹೋಗ್ತು ಏರು ಯಾಂದ ಇಲ್ವಲ್ಲ ಹಾಕಿನಿ ಮತ್ತೆ ಈ ಮಣ್ಣು నేను ఇంచి పడతాను అన్నమాట ఇంకా ఉండు అయితే అడిట్ మసాలా అంతా సూపర్ ಮಲ್ದಿನ ಸರ್ ಮಲ್ದಿನನೇ ಅವಳು ಮೀನಿಗೆ ఒక ಒಂದು ಅಂಗಡಿ ಏತ್ಕೊಂಡು ಪೊಡಿ ಅಕ್ಕಿಯಾಗ ನಾನು ಊಟ ಮಾಡ್ತೀಯಾ ಇನ್ನೊಂದು ಹಾಕ್ಬೇಕಾ ಎಲ್ಲ ಬೆತ್ತೊಂಡೆ ಒಂಜಿ ಎಲ್ಲೇಗ ಅದು ನನಗೆ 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 ಮತ್ತೆಂತ ಇನ್ನು ಮನಸ್ಸು ಖಾಲಿ ಮೀನೇ ತಿಂತಾನೆ ఇప్పుడు నేను ఆ మీను ఓడేగ్లయా ఉంచి మీను ఉప్పర్ నక్ల కనస్కోడు ఓపెన్ కంప్లీట్ యాడే మీన్ తింపినండ అని ముజి మీన్ తింపినండ ఓపెన్ కంప్లీట్ ట్రైనింగ్ ఆ టిస్టింగ్ మీన్ పన్న ఓపెన్ కంప్లీట్ ನೀನು ಇಂದ ಅದಾದಂಡ ಮುಖ ಓಪನ್ ಅಸೆಂಬ್ಲಿ ಬಂಡದ ಲೆಜಿ ಮನ್ಪ ಮಾರಾಯ ದಾಲಿ ನೀರು ಬಣ್ಣ ಆಯ್ತು ಇದು ಎಂತ ನಾನು ಉಪ್ಪು ಆಡ್ದ ಫಸ್ಟ್ ಅಮ್ಮ ಉಪ್ಪಡು ದೇತಾನೆ ಉಪ್ಪಡು ನೀನ್ ಮುಚ್ಚೆ ನಿಕ್ಕೆ ಮೀನು ಉಪ್ಪಡ್ದಾನೆ ಉಪ್ಪಡು ಮೀನ್ ಗೊತ್ತಾ ಬಲೆ ಮುಚ್ಚಿ ಬಲೆ ಹೆಂಗ್ ಮಸಾಲ ಮಸ್ತ್ ಮಸಾಲ ನೋಡಿ ಮಸಾಲನ ಮಸಾಲ ನಿಂಗೆ ಇಷ್ಟ ಅಮ್ಮ ಏನು ಚಿಕ್ಕದಾಗ ಅಮ್ಮ ಆತ ಪುಂಡಿ ಹಾಕಮ್ಮ ರಾಯ್ತಪ್ಪ ಕಣ್ಣು ತುಲೆ ಆಯ್ತಾ ಓ ಅಲೋ ಕಣ್ಣು ಸೈಡ್ నువ్వే ఉప్పుడు పోడమే ఉప్పుడు పోడా ఉప్పుదే పని ಉಪ್ಪು ಪಾಡ್ಬೇಕು ಉಪ್ಪು ಪಾಡೋದು ನನಗೆ ಗಂಜಿ ಅಂತೀನಿ ತಿಳಿಪಾಡು ತಿಳಿ ನನಗೆ ಗೊತ್ತುಂಡಜ್ಜ ಇದೊಂಟ ತಿಳಿ ಪಾಡ ఈజీ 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 ఆయ ಗೊತ್ತುಂಜಿ ಈನ తెలి హా తెలి పోడా నీకు ಐಫೈ ತಿಳಿಬೇಡ ಓಡು బాబు ఏదో సంచేస్తాను గొప్పండి ಮತ್ತೆ ಒಡೆ ಗೊತ್ತಿಲ್ಲ మా కుక్కల వాడే ఆಯ್ತಾ ఓతుండా మా కుక్కల వాడే కుక్కల వాడే పాడే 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 వాడే ತಿಳಿಬೇಡ ಮೋರ್ ಬಂದದ ತಿಳಿಬೇಡಿ ಅಮ್ಮ ಆತು ಜೂಡ್ಲ ಅವಳು ಏನು ಉಪ್ಪಡಿ ಯಾವ ಬಾರೆ ಮೀನು ತಿನ್ ಪುಣ್ಯ ಆತ್ಮ ಉಪ್ಪಡಿ ಅವಂಬೆ ಉಪ್ಪಡೋಡು ಜಾಸ್ತಿ ತಿಂದ್ರೆ ಅಲ್ಲಿ ಉಪ್ಪಡ ಇಷ್ಟ ಹಾಂ ಉಪ್ಪಡ ಇಷ್ಟ ಉಪ್ಪಡಿ ಇಷ್ಟ ಮೀನು ತಿಂದ ಉಂಜೊಂಜಿ ಮೀನು ನಂದು ಕೊನೊಂದು ಕೊನು ಅಮ್ಮ ಬಲ್ಲೆ ಕೊನೋ ಬಲ್ಲೆ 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 ಅದು ಹಾಕು ಬಲ್ಲೆ ಮೀನು ಕಾಣ್ತೀನಿಗೆ ಇರೋ ಕೊಂಚ ಮಂದಿ ಬೇತೆ ಏನು ಗೊತ್ತು ಅವು ಪಾಲ್ ಕಟ್ರೆ ಮಸಾಲೆ ಎಣ್ಣೆ ಕೊಡು ಪೂರ ಓ ಮಸಾಲೆ ಒಂದು ಕುಡೋದು ಮಲ್ಕೊಳ್ಳ ಮಸಾಲೆ ಹಿಂಗೆ ತಿಂದ್ರೆ ತಿಂటే ఒక దక్కర ಮಸಾಲೆ ತೊಳಗೆ ಒಂದೊಂದು ಟೇಸ್ಟ್ ಮಾಡ್ತಕ್ಕ ಮಸಾಲೆ ಆ ಎಂತ ಬುಡ್ಜಿ ಅಂದ್ರೆ ಆಯ್ತು ನೀನು ಕೊಟ್ಟು ಬಲೆ ನಪ್ಪ ಕೊಟ್ಟು ಬಲೆ ಒಂಜಿ ಮೀನು ಇರ್ತಲ್ಲ ಸೈಡ್ ಮಸಾಲ ಮಾಡೋಣ ಪೂರ ಮಸಾಲ ನಮಗೆ ಇಷ್ಟ ಅವನ್ ಗೆತ್ತಿಲ್ಲ ಐಕ್ ಪಾಡಚ್ಚಿ ಹಾಂ ಗೆತ್ತಿಲ್ಲ ನೆಕ್ಸ್ಟ್ ಕೂಡ చేపల ఫ్రై కా ನೆಟ್ಟು ಒಂಜಿ ಪುಳಿ పాడ ಒಂಜಿ ಮೀನು ಪುಳಿ అది పాడు ఫ్రై ఇదాగా ಹಾಂ అయితే ಮೇಲಿಗೆ ಪಾಡು ಮೀನ್ದ ಸೈಡ್ ಪಾಡು ಟೇಸ್ಟ್ ಅದು ಅవి ಮೀನು ಹೆಂಗೆ ಮಾತ್ರ ಮಸಾಲ ಹೆಂಗೆ కొత్త వచ్చి తెచ్చాడు మసాలా ఐకే పాడు మిక్స్ చేసి ಅತ್ತ ಉಪ್ಪಡು అయితే విత్ పాడు ఒరిజినల్ టేస్ట్ ಅದು మసాలా ಅವು ರಿಟರ್ನ್ ಪಣ್ಣ ಪಾಡ್ವಿ ಉಂಪುಲಿ ಮಸಾಲ ಎಟ್లా ಅಟ್ಕೊಳ್ತಾ ಅಷ್ಟು ಮಸಾಲೆ ಇಷ್ಟ
ಇಲ್ಲಿಗೆ ಯಾನ್ ಬೇಕಾದ್ರೆ ಯಾನ್ ಬೇಕಾದ್ರೆ ಹಿಂದುಲಿಗೆ ನೇತಲೆ ಕೊಂಡು ಬೊಲ್ದು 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 ಮಾಸದ ಫ್ರೆಶ್ ಮೀನು ಹಾ ಫ್ರೆಶ್ ಮೀನು ಟೇಸ್ಟ್ ಮಾಡ್ಬಿಟ್ಟು ಮಸಾಲ ಬಾರ್ಸ ನಾನು ಐಕೆ ಇಲ್ಲ ಮತ್ತೆ ನಾವು ಮೀನಿರ್ನಾವು ಮೀನಿರ್ನಾವು ಎಲ್ಲ ಕೊಡೋಂಗಿಲ್ಲ ಎಲ್ಲಿ ಎಷ್ಟು ಮಸಾಲ ಮಸಾಲ ಬಾಯಿಲ್ಲ ರಕ್ಷಿತಾ ಶೆಟ್ಟಿನ ರೋಡ್ ಶೋತು ಯಾ ಲೈವ್ ಕೊರೋನ್ ಇತ್ತೇರು ಸತ್ಯ ಹೆಂಗೆ ಉಂದಾಪುಣಿ ಇವುದನ್ನ ಖುಷಿ ತನ್ನ ಡುಟ್ಟು ಹೊಟ್ಟೆ ಕಿಚ್ಚ ಒಂದುಂಡಲ್ಲ ದೂನಾಗ ಒಂಜಿ ಪ್ರೌಡ್ ಫೀಲ್ ಏಪಲ ಪ್ರತಿ ಒರಿಯರ್ಗೆ ಅಂಚಿನ ದಿನ ಬರೋಡು ಮಾತೆರ್ಲೊಂಜಿ ರೆಕಗ್ನೈಸ್ ಮಾಡ್ಕೊಂಡು ಒಂಜಿ ದಿನ ಬರೋಡು ಸೊ ಎಂಕ್ಲಾಸ್ ಹೆಣ್ಣು ಎಂಕಲ ಬರೋಡು ಬಂದು ಬಟ್ ಗೊತ್ತುಜ್ಜಿ ಗೊತ್ತುಜ್ಜಿ ಯಾನ್ ಯೋಚನೆ ಮಾಡ್ಕೊಂಡು ನಾವೇ ನೆಟ್ಟು ಯಾನ್ ಇತ್ತದುಂಡ ಯಾನ್ನ ಒಂಜಿ ಆ್ಯಕ್ಷನ್ ರಿಯಾಕ್ಷನ್ ಎಂಚೆತ್ತದು ಬಂದು ಅಣ್ಣ ಅಲ್ಲಾತು ಸರಿ ಇಜ್ಜಿ ಮಾರ ಯಾನ್ ಹಾಲು ಭಯಂಕರ ಮಾಡ್ತಿಲ್ಲ ಆಯ್ತಾ ಓಕೆ ಅವಿ ಎಲ್ಲದ ಪ್ಲಾನ್ ಏನಾ ಎಲ್ಲ ದೇವಸ್ಥಾನಗಳನ್ನ ಪೋಯಿ ಮಾರೆ ಕಾಂಡೆ ಎನ್ನೊಂಜಿ ಬರ್ತ್ಡೇ ಯಾನಣ್ಣು ಉಂಡತ ಮುರಣಿ ಅನ್ನ ಹಸ್ಬೆಂಡ್ಗೂ ಖುಷಿ ಮಲ್ಪೋಡು ಬಂದೆ ಯಾನ್ ಹೆಂಗ್ ಹಂಗಿದ್ದಿನಲ್ಲ ಪಾಪ ಅರೆಗೆ ಯಾನ್ ಅರೆಗೆ ಸರ್ಪ್ರೈಸ್ ಕೊರಡು ಬಂದ ಅಂಗಿ ಪತ್ತೊಂದು ಬೈದೆ ಮುಜು ಅವಲ ಹಾಂ ಮುಜು ಬಂಡ ಆಂಡಲ ಪನ್ಪಿನಿ ಬಡ್ಡೆ ಅತ್ತಂಡಲ್ಲ ಪನ್ಪಿನಿ ಅನ್ನ ಅಪ್ಪಣ್ಣ ಏನು ಬಡ್ಡೆಗ್ದಲ್ಲ ಕುರ್ಪುಜು ನೀರು ಏನು ಸರ್ಪ್ರೈಸ್ ಹೆಂಗದಾಲ ಇಜ್ಜಿ ಅವು ಯಾನ್ ಕೇನ್ ಗೀತ ನೋಡಿ ಹೆಂಗೆ ಎಡ್ಡೆ ಅಪ್ಪಜಿ ಕೇನೇರು ಎದ್ದಲ್ಲ ಕೇಂದ್ರ ಎಡ್ಡೆ ಅಪ್ಪಜಿ ಹೆಂಗದಾದೊಂಡು ಕೇನ್ ನನಗೆ ಬಿಡ್ಪೆ ನಾನು ಓಕೆ ಈ ವ್ಲಾಗ್ನ ಎಂಡ್ ಮಲ್ತೊಂದುಲ್ಲ ಏನು ಒಣಸ್ ಮಂತ ಜಿಪ್ಪುನು ನೀತ ವ್ಲಾಗ್ ಓ ಮಲ್ಲ ಬೊಡ್ಡೆ ಹಣ್ಣು ಮಾರೆ ಮಕ್ಕಳ ನೀನು ಬೊಡ್ಡೆ ಹಣ್ಣು ಹಾಂ ಅದಾ ಇನ್ನಿತ ವ್ಲಾಗ್ನ ಎಂಡ್ ಮಲ್ತೊಂದುಲ್ಲ ಇನ್ನಿತ ವ್ಲಾಗ್ ಇಷ್ಟ ಆಡ ಒಂಜಿ ಲೈಕ್ ಕೊರ್ಲಿ ಸಬ್ಸ್ಕ್ರೈಬ್ ಸಬ್ಸ್ಕ್ರೈಬ್ ಅಂತಲೇ ಬಾಯ್